ಹಲೋ ಫ್ರೆಂಡ್ಸ್, ಮತ್ತು ನಮಸ್ಕಾರ. ಇಂಚೋಳ ಅಂತೆಲ್ಲ ತುಲ ಇಂಕ್ಲ ಪತ್ತನಾಜಿದ ಒಂಜಿ ನಾಗ ತಂಬಿಲಗು ಪೋವುನಿಲ್ಲ ಪಂಡ ವರ್ಷ ಪ್ರತಿ ಮಲ್ತೊಂದುಪ್ಪು ಎಂಕಳ ಪಂಡ ವರ್ಷಡು ಮೂಜಿ ಸರ್ತಿ ಮಲ್ಪುವ. ಫಸ್ಟ್ ಪತ್ತನಾಜೆ ಬೊಕ್ಕ ದೀಪಾವಳಿ ಬೊಕ್ಕ ನಾಗರ ಪಂಚಮಿ ಇಂಚ ವರ್ಷಡು ಮೂಜಿ ಸರ್ತಿ ಇಂಕ್ಲ ಬನಕ್ ಪ್ರೋಗ್ರಾಮು ಆಪುಂಡು. ಸೊ ಇನ್ನಿತುಲೆ ಪೂರ ಸಾಮಾನು ಬರೋದು ಎತ್ತೊಂದು ತೋಟಡೆ ಪೋವುನಿಲ್ಲ ಪಂಡ ಮಾತ ಕುಟುಂಬ ಸದಸ್ಯರನ್ನಾಗಲಿ ತಾರಾಯಿ ಪೂರ ಆಯ್ತು ಪೂ ಗೋಡಿ ರಡ್ಡು ತಾರಾಯಿನು ಇಲ್ಲಿ ಸಾಮಾನು ಪೂರ ಪತ್ತೊಂದು ಈ ಬಣತ್ತಡೆಗೆ ಪೋಪುಣಕ್ಲ ದುಂಬು ಪುರಾಣ ಬರ್ಸ ಚೂರು ಬರೋದು ಜರಿ ಜೋಲ್ ಸಿಕ್ಕಾಪಟ್ಟೆ ಬರ್ಸ ಉಂಡು. ಚೂರು ಬರ್ಸ ಬಿಡ್ತಾನೆ ಈ ಒಂಜಿ ಗ್ಯಾಪಡು ಪೂಜೆನ ಒಂಜಿ ರಪ್ಪ ಮುಗಿತು ಬಿಡ್ಕ ಅನ್ನೋದು ಅದೇ ಇದೆಲ್ಲ ಬರ್ತಡೆ ಬನತ್ತಲ್ಪ ಹೊಲ್ಲ ಬರ್ತಾರೆ. ಸೊ ಬನತ್ತ ಕ್ಲೀನ್ ಕಾರ್ಯಕ್ರಮ ಒಂದು ಬರ್ಸವ್ರ ನೆಕ್ಟ್ ಅರ್ಪಲ್ ಬರ ರೆಡಿ ಮಂದಿಡ್ತ ಹಲೋ ಇವ ನಿಗಲೇ ಬಸ್ ಇತ್ತವತ್ತನ ಅದನ್ನ ಬಂಗೋ ಇವ ಬಂಗುಳ ಕೊಡೆಬರ ಪತ್ತೊಂದು ಪೂಜೆಗೆ ಒತ್ತಳಲ್ಲ ನನ್ನಪ್ಪ ಮತ್ತು ರಟ್ಟು ಮಧ್ಯಾಹ್ನಗಳಿರಪ್ಪ
ಸುಮುಹೂರ್ತಮಸ್ತು. परिप्रसोतास्तानो ॐ नित्यं धासः ಇಪ್ಪತ್ತೈತೆ ಫೈನಲ್ ಆದ ಎಂಕ್ಲ ನಾಗದೇ ಬೇರ್ನ ತಂಬಿಲ ಪೂರ ಕರಿಂಡು. ಸೊ ಇತ್ತೆ ಫುಲ್ ಎಂಕ್ಲ ಸಾಮಾನು ಪೂರ ವಾಪಸ್ ಇಲ್ಲಡೆ ತಂದು ಹೋಗುന്നിಲ್ಲ ಕತೆ ಇಟ್ಟು ಪೂರ ವಾರ್ತೆ ಅಲ್ಲೇ ತೂಯಿನ ಅಂಚಿನ ಮಾತ್ರಗಳ ನಾಗದೇ ಬೇರೆ ಎಡ್ಡೆ ಒಂಜಿ ರೀತಿ ನಿಮಗೆ ಐಶ್ವರ್ಯ ಆರೋಗ್ಯ ಭಾಗ್ಯನು ಕೊರಡಂದು ಪಂಡು ಕೇಳಂದಿಲ್ಲ. ಅಂಚನೆ ಈ ಒಂಜಿ ವಿಡಿಯೋ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬೈ. ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬಾಯ್ ಬಾಯ್.